ನಮ್ಮೈತೆ ಅಲ್ಲಪ್ಪೆ ಬೋಟಿಂಗ್ ಹೌಸ್ ಇಲ್ಲ. ಸೊ ಬೋಟಿಂಗ್ ಒಂಜಿ ಕೇಂದ ಪೋಂದುಲ್ಲ. ಆ್ಯಕ್ಚುಲಿ ಬೋಟ್ ಹೌಸ್ ಪೋಂಡ ಮಸ್ತ್ ಚೀಪ್ ಬೋಟ್ ತಿಕ್ಕೊಂಡು ಅಂಡ ರಿಕ್ಷಾದಾಗ್ಲು ಅಂಚ ಆತ ಬೇಗ ಅವಳು ಬಿಡ್ರೆ ಕೇನಿಜೀರು ದಾಯಪಂಡ ಮಾತ ರಿಕ್ಷಾದಾಗ್ಲಾಗ ಮುಲ್ ಟಚ್ ಉಂಡು ಕಮಿಷನ್ ಒಪ್ಪುಂಡು. ಸೊ ತೀರ್ನ ಡೈರೆಕ್ಟ್ ಬೋಟ್ ಹೌಸ್ಗೆ పోతే ಅವಳು ಬೋಟ್ ತೂದು ಪಾತೆರ್ನ ಮಸ್ತ್ ಚೀಪ್ಗೆ ಹಾಪುಂಡು. ನಮ್ಮೈತೆ ಅಲ್ಲಪ್ಪೆ ಬೋಟ್ ಹೌಸ್ ರೀಚ್ ಆಯ. ಸೊ ಒಂದು ಅಲ್ಲಪ್ಪೆ ಬೋಟ್ ಹೌಸ್ ಮನ್ಪೇರು DTPC ತಂಡರ್ ಬರ್ಕೊಂಡು ಮುಲ್ ಡೈರೆಕ್ಟ್ ಬತ್ತಂಡ ಓವರ್ ನೈಟ್ ಸ್ಟೇ ಮನ್ಪೇರ ಬೋಟ್ ಚೀಪು ತಿಕ್ಕೊಂಡು ಒಂದು ರಿಕ್ಷಾದಾಗ್ಲ ಅವಡೆ ಬೇತಾಗ್ಲ ಮಸ್ತ್ ಚೆನ್ನಾಗಿ ಏನು ಬೇರೆ ಬಟ್ ಅವ್ರು ಕಾಸ್ಟ್ಲಿ ಇಪ್ಪುಂಡು. ಡೈರೆಕ್ಟ್ ಇಡೆಗೆ ಬರಲಿ ಲಿಂಕ್ ನಾನು ಡಿಸ್ಕ್ರಿಪ್ಷನ್ ಮಾಡುವೆ. ಸೊ ಮುಲ್ ಚೀಪಿಗೆ ಬೋಟ್ ತಿಕ್ಕೊಂಡು ಸೊ ನಮ್ಮೈತೆ DTPC ಆಫೀಸ್ ಟುಲ್ಲ ಮುಲ್ಲೆಂಕ್ಲೆಗ್ ಉಲ್ಲ ಟಿಕೆಟ್ ಬುಕ್ ಅಂತ ಪಾಸ್ ಗೆತ್ತನೋಡು ಹಾಕೊಂಡು. ಸೊ ನೆಟ್ಟ ಸೀದಾ ಮೇನ್ ಡೋರ್ ಉಲಾಯಿ ಪೋಂಡ ಟಿಕೆಟ್ ಬುಕ್ ಅನ್ಪೇರ ಅವಳು ಆಫೀಸ್ ತಿಕ್ಕೊಂಡು ಅಂಚನೆ ಅಲ್ಪ ಎಕ್ಸಿಟ್ ಆರ ಬೇತೆ ವೇ ಉಂಡು. ಅವಳು ಎಕ್ಸಿಟ್ ಅಂಡ ಬೋಡೈನತ್ತು ಬೋಟಿಂಗ್ಲು ತುಯರ ತಿಕ್ಕೊಂಡು ಐಟು ಬೋಡವೇನು ಸೆಲೆಕ್ಟ್ ಮಾಡ್ತದೆ ಓವರ್ ನೈಟಿಗೆ ಬುಕ್ ಮಾಡ್ಪೊಲಿ. ಸೊ ನಮ್ಮೈತೆ ತಿಂಡಿ ತಂಗಡಿ ಟುಲ್ಲ ಮೂಲು ಎಂಚ ಪಂಡ ಒರಿಂಜಿ ಅಂಗಡಿ ಪೋಂಡ ಬೇತೆ ಅಂಗಡಿ ಪೋಯರ ಉಡುಪುಜಾರ ಅಂಚ ಆತನ ಮೂಲು ಹೈಕರ್ ಪತ್ತೆ ತಾಂಡ್ಲ ಬೇರೆ ಅನ್ಪೇರು. ಸೊ ಮುಲ್ತುವಲಿ ಬೋಟ್ ಎತ್ಲ ಉಂಡು. ಒಂಜಿ ಬೋಟ್ ಟು ಒಂಜೇ ಗ್ರೂಪ್ಗೆ ಪೋಯರ ಬಿಡ್ಪೇರು. ಸೊ ಕೋವಿಡ್ಲಂದು ಕೆಲವು ಬೋಟ್ ಒಂಜೇ ಬೆಡ್ ಉಪ್ಪುಂಡು ಅಂಚ ಮಲ್ಲ. ಸೊ ಎಂಕ್ಲ ಒಂಜಿ ಫುಲ್ ಬೋಟ್ನೇ ರೆಂಟ್ ಮಲ್ದ ತುಕ ಎಂಚ ಹಾಕೊಂಡೊಂದು ಬೋಟ್ ಎತ್ಲ ಉಂಡು ಮುಲ್ ಲೈಕ್ ಬಾಡೇನ ಚೂರು ಸ್ನ್ಯಾಕ್ಸ್ ನಮ್ಮ ಜವನೆ ಪತ್ತೊಂದು ಪೋಂದುಲ್ಲೆ. ಸೊ ಈ ಬೋಟು ನಮ್ಮ ಫುಲ್ಲು ರೆಂಟ್ಗೆ ಎತ್ತೊಂಡು. ಮತ್ತೆ ನಮ್ಮ ರೇಟ್ ಡೀಲ್ ಮಂತೊಂದುಲ್ಲ ಮೆಕ್ಲಡ ರೆಡಿ ಇರ್ಕಂಡ 7 ರೂಪ ಬೋಟಿಂಗ್ ಟುಲ್ಲ ನಮ್ದು ಡ್ರೈವರ್ ಹೆವಿ ಡ್ರೈವರ್ ಅದು ಸ್ಲೋ ಡ್ರೈವರ್ ಜವನರು ಫುಲ್ ಚಿಲ್ ಮಂತದಿಲ್ಲೇರು. ನಮ್ಮ ಇನ್ನು ಫೋಟೋಶೂಟಿಗೆ ಫುಲ್ HD ಕ್ಯಾಮರಾ ಮಾತ್ರ ಫೋಟೋಶೂಟ್ ನೆಟ್ ವೀಡಿಯೋ ಮಂತಂದಿಲ್ಲ ಅಂಚ. ತೂಲಿ ಬೋಟ್ ಎಂಚ ಉಂಡು ಪಂಡದು 2 ಚೇರ್ ಉಂಡು ಅಂಚನೆ ಒನಸ್ ಮನ್ಪೆರ ಟೇಬಲ್ ಉಂಡು TV ಅಂಚನೆ ಶೆಲ್ಫ್ಲ ಉಂಡು. ಅಂಚನೆ ಲೆಫ್ಟ್ ಸೈಡ್ ಚೂರು ಇಂಚ ಉಲಾಯಿ ಪೋಂಡ ಎಂಕ್ಲೆಗ್ ಫಸ್ಟ್ ಅವ್ಲು ರೂಮ್ ತಿಕ್ಕೊಂಡು ಅಂಚನೆ ಐರ್ದು ಬುಕ್ಕ ಕೂಡ ಉಲಾಯಿ ಪೋಂಡ ಅವಳು ಕಿಚನ್ ಉಂಡು. ಐರ್ದು ಬುಕ್ಕ ಅಲ್ಪ ಎಕ್ಸಿಟ್ಗೆ ಬೇತೆನೆ ವೇ ಉಂಡು. ಸೊ ನೆಟ್ ತೂಲಿ ಕುಲ್ಲರ 4 ಚೇರ್ಲ 2 ಸೈಡ್ ರಾಕ್ಲೆಕ್ಕ ಕುಲ್ಲರ ವ್ಯವಸ್ಥೆ ಉಂಡು. 4 ಜನರದ್ದು ಜಾಸ್ತಿ ಪಾಡುಜಿ ಪಂಡರು ಪಂಡ ಸಿಂಗಲ್ ರೂಮ್ ಒಪ್ಪುಂಡು ಓವರ್ ನೈಟ್ ಸ್ಟೇ ಮನ್ಪೇರು ಉಂಡು ಅಂಚ ಬಂಗ ಹಾಪುಂಡು. ಅಂಚನೆ ಎಂಕ್ಲೆ ರೆಂಟ್ 7,000 ಗೊತ್ತುಂಡೇರು. ಸೊ ಫುಡ್ ಮತ್ತು ಇನ್ಕ್ಲೂಡೆಡ್ ಆಯ್ತು ಇನ್ನು 10 ಎಲ್ಲ ಕಂಡೋರು ಮಂಟೆ ಮುಟ್ಟ ಟೋಟಲ್ 7,000 ರೆಂಟ್ ಅಂಡು. ಸೊ ನಮ್ಮೈತೆ ಉಲಾಯಿ ಪೋಯಿ ನೆಟ್ ಸ್ಟ್ರೈಟ್ ಪೋನಾಗ ರೈಟ್ ಸೈಡ್ಗೆ ಫಸ್ಟ್ ರೂಮ್ ತಿಯರ ತಿಕ್ಕೊಂಡು. ಸೊ ಒಂದು ಸಿಂಗಲ್ ಬೆಡ್ ಬೋಟು ಅಂಚನೆ ಕೂಡ ಸ್ಟ್ರೈಟ್ ಪೋಂಡ ಮೂಲು ವಾಶ್ ಬೇಸಿನ್ ಉಂಡು. ಅಂಚನೆ ಕೂಡ ಸ್ಟ್ರೈಟ್ ಉಲಾಯಿ ಪೋಂಡ ರೈಟ್ ಸೈಡ್ಗೆ ಕಿಚನ್ ಉಂಡು. ಆ್ಯಕ್ಚುಲಿ ಎಂಕ್ಲಾಗೈತೆ ಮಧ್ಯಾಹ್ನದ ಅಡುಗೆ ಅಂತುಂಡು. ಸೊ ನೆಟ್ಟೆ ಕೂಡ ಚೂರು ಲೆಫ್ಟ್ಗೆ ತುಯರ್ಂಡ ಒಂಜಿ ಎಕ್ಸಿಟ್ ವೇ ಉಂಡು ಅವು ಪಿದಾಯಿಗೆ ಎಕ್ಸಿಟ್ ಆಪುಂಡು. ಕಿಚನ್ ಮತ್ತು ತುಯರ್ ಇತ್ತೆ ಆ್ಯಕ್ಚುಲಿ ನಮ್ಮ ಲೇಕ್ ಹೋಗೋದಿಲ್ಲ. ಸೊ ಡ್ರೈವರ್ ಪಂಡಲ ಕಡೆ ಒಂದು ಏಷ್ಯಟೇ ಮಲ್ಲ ಲೇಕ್ ಪಂಡೇರು ಸಾಧಾರಣ ಮೂಜಿ ಡಿಸ್ಟ್ರಿಕ್ಟನ್ನು ಕವರ್ ಮಾಡ್ಕೊಂಡು. ಸೊ ಮೂಲು ಮೇಯ್ನ್ ಸೆಂಟರ್ ಹೈವೇ ಹೋಗ್ಕೊಂಡು ರೈಟ್ ಸೈಡ್ ಅಲಪ್ಪೆ ಬೀಚ್ ಅಂಡು ಲೆಫ್ಟ್ ಸೈಡ್ ಈ ಲೇಕ್ ಹಾಕೊಂಡು.
ಆ್ಯಕ್ಚುಲಿ ನೆಟ್ ಸಿಂಗಲ್ ರೂಮ್ ತ ಬೋಟ್ ಬುಕ್ ಮಾಡ್ತೀನಿ ನಮ್ಮ ಅಡ್ಜಸ್ಟ್ ಮಾಡ್ತಾರೆ ಆಗ್ಬೋದು ಮಲ್ಲ ವಿಷಯ ಇದೆ. ಮನಸ್ಸು ರೆಡಿ ಆತಂಡು 4 ಪೀಸ್ ಉಂಡು 4 ಜನಕ್ಕೆ ಫ್ರೆಶ್ ಒರಿಯ ಮೀನು ತಿನ್ಪೂಜೆ ಅಂಚ ಬಿಡ್ಡು ಪಾಡ್ನ ಪ್ಲಾನ್ ಇತ್ತೆ. ಮಧ್ಯಾಹ್ನದ ಒಣಸ್ಸಾಂಡು ಚೂರು ಸೀನರಿ ತುಯ್ಯರು ಇತ್ತೆ ಬೈಯತ ಚಾ ಕೂಡ ಚಾ ಬರೋದಿಲ್ಲ 2 ಜನಕ್ಕೆ ಪೇರ್ ಹಾಕುತ್ತೆ ಅಂಚ ಹಾಟ್ ಬರೋದಿಲ್ಲ ಚಾ ತಗದಲ್ಲಿ. ಬೈ ಒಂಜಿ ಐನರಾಂಡ್ ಮುಲ್ತೂಲಿ ಮುಯ್ ಸೈಡ್ಲ ಫುಲ್ ನೆಟ್ಟು ಪಡ್ತೇರು. ಸೊ ಮಸ್ಕಿಟೋಸ್ನೆಲ್ಲ ಬರೋಂತ್ಲಕ್ಕ ಇನ್ನು ನೈಟ್ ಫುಲ್ ಎಂಕ್ಲು ಮುಂದೆ ಸ್ಟೇ ಮನ್ಪುವ ಬೋಟ್ ಮುಂದೆ ಸ್ಟಾಪ್ ಆತಂಡು ಮೂಲೆ ಬೋಟ್ ಹಾಲ್ಟ್ ಆಪುಂಡು ಎಲ್ಲ ಕಾಂಡ 1 ಗಂಟೆಗೆ ಎಂಕ್ಲೆ ಚೆಕ್ಔಟ್ ಜಾಗ ತಗೋಪೇರು. ಸೊ ನೈಟಿಗೆ ಫುಡ್ ಮತ್ತು ಮೂಲೆ ಬೋಟ್ ರೆಡಿ ಮಲ್ಪೇರು ಮುಖ ಎಲ್ಲ ಕಾಂಡಪಿದ್ದಂಡು ಬೋಟ್ ಆಲ್ಮೋಸ್ಟ್ ಮಾತ ಬೋಟ್ ಮೂಲೆ ಇಂಚ ಹಾಲ್ಟ್ ಆಪುಂಡು ದೋಕು ಎಂಕ್ಲನ ಬೋಟ್ನ ಮೂಲ ಹಾಲ್ಟ್ ಆತಂಡು. ಸೊ ಒಂತಿಯರ್ಂಡ ಸೆಕೆಂಡ್ ಒನ್ ಎಂಕ್ಲನ ಬೋಟು ಮೂಲ ಹಾಲ್ಟ್ ಆತಂಡು. ಸೊ ಒಂದು ನಮ್ಮ ಬೋಟು ಆ್ಯಕ್ಚುಲಿ ನಮ್ಮ ಬುಕ್ ಮಾಡ್ತೀನಿ ಸಿಂಗಲ್ ರೂಮ್ ತ ಅಂಚನೆ ತೋಲೆ ಬೋಟ್ ಬಬ್ಬುದಾರು ಕಾರ್ತಿಕ. ಈ ಬೋಟಿಗೂ ಅರೌಂಡ್ 7,000 ಪಂಡಿರು 4 ಜನ ಕೈರ್ ಜಾಸ್ತಿ ಆಲೋ ಮನ್ಪುಜೆ. ಸೊ ಮೂಲ ಬತ್ತನ ಒರಿಯ ಬತ್ತನ ಮಾತ ಬಂಗ ಹಾಕೊಂಡು ದೇಪಂಡ ಬೋಟುಡು ಮಾತ ಮೂಲು ಇಂಚಿನ ಬೋಟುಲೇ ಉಪ್ಪುಂಡು ನೆಟ್ಟು ಒರಿಯನ್ ಮಾತ ಪಾಡುಜೇರು ಒರಿಯ ಬತ್ತನ ಒರಿಯನೇ 7,000 to 8,000 ಮಾತ ಕೊರಡಾಪುಂಡು. 3-4 ಜನ ಬತ್ತನ ಶೇರ್ ಮಾಡ ಒರಿಯಾಗ 2,000 ಮುಟ್ಟ ಒರಿಯ 2,000 ಲೆಕ್ಕ ಪಾಂಡ ಮೂಲ ಬೋಟುಲು ತಿಕ್ಕು. ಸೊ ಒಂದು ಮಾತ ಮಲ್ಲ ಬೋಟು ನೆಟ್ ಕೆಲವು ಬೋಟ್ AC ಬೋಟ್ ಅವೈಲೇಬಲ್ ಇಲ್ಲ. AC ಬೋಟ್ ಮಾತ ಬೋಡಾಂಡ ಆಲ್ಮೋಸ್ಟ್ 15,000 20,000 ಆಪುಂಡು ಪರ್ ನೈಟ್. ಬೋಟ್ ಉಡ್ತ ಜತ್ತ ಮಸ್ತ್ ಟೈಮ್ ಉಂಡು ರಾತ್ರಿ ಮುಟ್ಟ ಮೂಲೆ ಹಾಲ್ಟ್ ಎಲ್ಲ ಕಂಡ ಮುಟ್ಟ. ಸೊ ಮೂಲ ಲೋಕಲ್ ಪ್ಲೇಸಸ್ ನಡ್ತೊಂಡು ಪೋಂದಿಲ್ಲ ಒಡೆಗಂಡು ಗೊತ್ತಿಜ್ಜಿ. ಸೊ ನೆಟ್ ಸ್ಟ್ರೈಟ್ ಪೋತು ಎಂಡ್ ಪಾಯಿಂಟ್ ಮುಟ್ಟ ಪೋಂದಿಲ್ಲ. ಗಂಟೆ ಅಂಡ್ ರಾತ್ರಿ ಊನೋಗ ಬಂದಿಲ್ಲ.
ರಾತ್ರಿ 7 ಗಂಟೆ. ರಾತ್ರಿ 7 ಸೊ ಒಂದು ನಮ್ಮ ಬೋಟು ನೈಟ್ ನೆಟ್ಟೆ ಸ್ಟೇ ಬೋಟು ತುಲೈ ಒನಸಿ ರೆಡಿ ಆತಂಡು ರಾತ್ರಿ 1 ಗಂಟೆ ಅಂಡು. ಸೊ ಇನಿ ಸ್ಪೆಷಲ್ ಚಿಕನ್ ಉಂಡು. ಸೊ ಮಧ್ಯಾಹ್ನಕ್ಕೆ ಫಿಶ್ ಅಂಡ ಇನ್ನು ರಾತ್ರಿಗೆ ಚಿಕನ್ ಅಂಚನೆ ರೈಸ್ ದಾಲ್ ಪಲ್ಯ ತೊಟ್ಟಿಗೆ ಚಪಾತಿ ಎಲ್ಲ ಉಂಡು. ರಾತ್ರಿ ಸ್ಪೆಷಲ್ ಚಪಾತಿ. Morning 7:50. Next day ಕಾಂಡದ ಬ್ರೇಕ್ಫಾಸ್ಟ್ ಇಡ್ಲಿ ಸಾಂಬಾರ್ಲ ಪ್ಲೇಟ್ಲ ಉಂಡು. ಚಾ ತೊಜ್ಜಿ ವಡೆ ಉಂಡಾ? ಬ್ರೇಕ್ಫಾಸ್ಟ್ ಚಾ ಬತ್ತಂದಿತ್ತೆ ಎಂಟ್ರಿ ಆಂಡ್ ಚಾ പോയി ചാ പർദ്ദനാണ് സീത റിട്ടേൺ ಒಂಜಿ 1 ಗಂಟೆನಾಗ ರಿಟರ್ನ್ ಹೋಗ್ಕೊಂಡು. ಎಷ್ಟು ಇಯರ್ ನಮ್ಮೈತೆ ರಿಟರ್ನ್ పోందಲ್ಲ ಅಂಚೆ ಪೋಂಡ ರಿಟರ್ನ್ పోకుండా. ಸೊ ನಮ್ಮ ಚೆಕ್ಕಿನ್ ಐನ ಜಾಗಗೆ ಪೋತು ಚೆಕ್ಔಟ್ ಆಗೋಂದಲ್ಲ ಅವಳು ನಮ್ಮ DTPC ಆಫೀಸ್ ತಿಕ್ಕೊಂಡು ಕೋಡೆ 12 ಗಂಟೆಗೆ ನಮ್ಮ ಜರ್ನಿ ಸ್ಟಾರ್ಟ್ ಮಾಡ್ತದ. ಸೊ ಇನ್ನು 1 ಗಂಟೆಗೆ ಅರೌಂಡ್ 1 ಗಂಟೆಗೆ ಜರ್ನಿ ಫುಲ್ ಕ್ಲೋಸ್ ಹಾಕೊಂಡು. ಸೊ ಬಾರಿ ಎಡ್ಡೆತ್ತಂಡು ಟ್ರಿಪ್ಪು ಫುಲ್ ನೈಟ್ ಸ್ಟೇ ಬೋಟ್ ಟೇ. ಸೊ ಬೋಟು ಪಾರ್ಕ್ ಆಗುಂಟುಂಡು ನಮ್ಮ ಪಿಯರ್. ಸೊ ಇಡೆಗೆ ಪಾರ್ಕಿಂಗ್ ಅಂಡ್ ನನ್ನ ಜತ್ತದ ಪೋಪುಂಡು. Yes, bye to Alleppey boating. ಇಯರ್ ಒಂದು ನಮ್ಮ ಎಂಡಿಂಗ್ ಪಾಯಿಂಟ್ ಇತ್ತೆ ಒಂದು ಆ್ಯಕ್ಚುಲಿ ಗೌರ್ಮೆಂಟ್ ಅಂಡರ್ ಬರ್ಕೊಂಡು DTPC ಪನ್ಪೇರು. ಸೊ DTPC ಪಂಡ ಲಾಸ್ಟ್ ಟೈಮ್ಲ ಗೊತ್ತಿಪ್ಪು ವಯನಾಡ್ಲ DTPC ಅಂಡರ್ ಇತ್ತಂಡು. ಸೊ DTPC ಪಂಡ ಆ ಪ್ಲೇಸ್ ಮಸ್ತ್ ನೀಟ್ ಆ್ಯಂಡ್ ಕ್ಲೀನ್ ಇಪ್ಪು ನಾವು ಎಕ್ಸ್ಪೆಕ್ಟ್ ಮನ್ಪುಲಿ. ಸೊ ಒಂದು ಮೂಲ ಫ್ರಂಟ್ ಇತ್ತೆ ತೋಜಿಂಡವು ನಮ್ಮ DTPC ಆಫೀಸ್ ಒಂದು ಮೂಲಿತ್ತೆ DTPC ಆಫೀಸ್ ನೆತ್ತ ಲೊಕೇಶನ್ ಲಿಂಕ್ ಏನು ಡಿಸ್ಕ್ರಿಪ್ಷನ್ ಮಾಡುವೆ. ಎಕ್ಸಾಕ್ಟ್ ಈ ಲೊಕೇಶನ್ಗೆ ಬತ್ತಾನು ನಿಕ್ಲೆ ಚೆಕ್ಕಿನ ಯಾರ ಮೂಲು ಟಿಕೆಟ್ ತಿಕ್ಕೊಂಡು. ಬೋಟಿನ ಪೇರು ಆರ್ತಿಗ ಸಿಂಗಲ್ ಬೆಡ್ರೂಮ್. ಓಕೆ, ಡಬಲ್ ಬೆಡ್ರೂಮ್ ಆಲ್ಸೋ. ಓಕೆ, ನಂಬರ್ ಬರಲ್ಲ 96 ಓಕೆ 33 ಓಕೆ 50 ಓಕೆ 27 38. ಓಕೆ. वो लूज मिलेगा 10 चॉकलेट ऐसा खाने के लिए. इवड़े आ बोट वरले ಇದು ಡಬಲ್ ಇದೆ ಅಲ್ಲ ಅದು ಇದು ಅಪ್ಪರ್ ತೆ ಹಾಲ್ ಅದು ಫುಲ್ ಹಾಲ್ ಇದು ಬಿಸ್ನೆಸ್ ಇಲ್ಲಂಗೆ ಲಾಸ್ ಅಲ್ಲ. ಬ್ಯಾಂಗಲ್ಲೂ ಲೋನ್ ಇರ್ಕಲ್ಲ ಬಂಡಿ ಲೋನ್ ಎಲ್ಲ ಲೋನ್ ಬ್ಯಾಂಕ್ ಲೋನ್
ഒരു റെഡിയില്ലേ മുഖ്യറോ ಅಲ್ಲ ಹಂಚಿಗಳೊಂದು ಬಣ್ಣದಿಲ್ಲ ನನ್ನ ಟ್ರೈನ್ ಜರ್ನಿ ಸ್ಟಾರ್ಟ್ ಗಡ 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 ನಾಡ ಅಂತ ಪಾರ ದೂರ സോറി ഇത് അങ്ങോട്ട് പോകും നേരെ ടൗണിൽ കള്ള് വേണമെങ്കിൽ നേരെ പോയാൽ മതി കുറേ ഉണ്ടാവും പോയാൽ ഒരു 10 മിനിറ്റ് നടന്നാൽ മതി